ಕೋಟೆಕಾರ್ ಶ್ರೀ ಕೊರಗಜ್ಜಗ್ ಬೊಳ್ಳಿ ತಡ್ಪೆದ ಅಗೆಲ್ ಸೇವೆಗ್ ಕೋಟೆಕಾರ್ ಕೊರಗಜ್ಜ ಸೇವಾ ಟ್ರಸ್ಟ್ ದಾಖಲು ತಯಾರಾವುದುಲ್ಲೇರು ಬೊಳ್ಳಿ ತಡ್ಪೆದ ನಿರ್ಮಾಣ ಆದ ಇಂದೇನು ಸಮಿತಿ ದಾಖಲೆಗ್ ಬುರ್ದು ಕೊರ್ಪಿನ ವಿಧಿಕ್ಲೇನು ಟ್ರಸ್ಟ್ ಅಧ್ಯಕ್ಷರು ಶ್ರೀ ರಾಮಚಂದ್ರ ಸಂಗೊಳಿಗೇರ್ನ ಇಲ್ಲಲು ಶನಿವಾರ ಕಾಣೆ ನಡಪಾಯಿರು. ಈ ಪರಿಸರಡ್ ಶ್ರೀ ಕೊರಗಜ್ಜಗ್ ಬಂಗಾರದ ಮುಟ್ಟಲ ಸಮರ್ಪಣೆ ಮಲ್ದಿನ ಅಗ್ಗಳಿಕೆನ್ ಪಡೆಯಿನ ಕೋಟೆಕಾರ್ ಶ್ರೀ ಕೊರಗಜ್ಜ ಭಕ್ತ ವೃಂದದಕ್ಲು ಅಜ್ಜಗ್ ಬೊಳ್ಳಿ ತಡ್ಪೆಡ್ ಅಗೆಲ್ ಬಳಸೊಡು ಪನ್ಪಿನ ಸಂಕಲ್ಪನ ಮಲ್ದಿತ್ತೇರು. ಕೋಟೆಕಾರ್ ಶ್ರೀ ಕೊರಗಜ್ಜ ಭಕ್ತ ವೃಂದ ಕೋಟೆಕಾರ್ ಶ್ರೀ ಕೊರಗಜ್ಜ ಸೇವಾ ಟ್ರಸ್ಟ್ ಆದ ಬದಲಾದ ಟ್ರಸ್ಟ್ ದ ನಿರೆಲ್ಡ್ ತಂಕ್ಲು ಭಕ್ತಿ ಪ್ರೀತಿಡ್ ನಂಬುನ ಅಜ್ಜಗ್ ಬೊಳ್ಳಿ ತಡ್ಪೆಲ್ನ ಮನ್ಪಾದೇರು. ಪುತ್ತೂರು ಪರ್ಲಡ್ಕದ ಶ್ರೀ ಗುರು ಆರ್ಟ್ಸ್ ಬಿರುಮಲೆತ ಮಂಜುನಾಥ್ ಆಚಾರ್ಯರು ಬೊಳ್ಳಿ ತಡ್ಪೆನು ರಚನೆ ಮಲ್ದದು ಅವೇನು ಶನಿವಾರ ಕಾಂಡೆ ಸಂಕೊಳಿಗಿದ ಶ್ರೀ ರಾಮಚಂದ್ರರೇನ ಇಲ್ಲಲು ಬುರ್ದು ಕೊರ್ಪಿನ ಪೂಜಾ ವಿಧಿಕ್ಲೆ ನಡಪಾದ ಶ್ರೀ ರಾಮಚಂದ್ರ ಸಂಕೊಳಿಗೇರ್ನ ಕೈಗೆ ಒಪ್ಪ್ಯಾಯಿರು. ಸುಮಾರು ವರ್ಷದ್ದು ನಿಮ್ಮ ಮನಸ್ಸಲ್ಲಿ ಒಂದು ಆಸೆ ಮುಳ್ಳಿದ ತಡ್ಪೆ ಅಂಜಿ ಮಲ್ಪ ಹೊಡ್ಕೊಂಡಿದ್ದು ಈ ಸರ್ತಿ ಅವು ಕುಡ್ದು ಬರ್ತೇನೆ ಐದು ಮಲ್ಪನಂಚಿನ ಯೋಗದ ಹೆಂಗ ಒಂದು ಬರ್ತೇನೆ ಅಂಚ ಈಗ ಮಲ್ಪನಂಚಿನ ಬೇರೆ ಹೋಂಡ ಅಪ್ಪು ತಪ್ಪಿತ್ತಂಡ ಮೂರ ಮಂದಿ ಸಾಧು ನಿಕ್ಲು ಎಂಚ ಎನ್ನುದಾರ ಆ ಒಂದು ಪೊರ್ಲುಡು ಒಂಜಿ ತರ್ಪೆ ಎಲ್ಲಂಜಿ ಅಗೆಲ್ದಾನಿ ಅಜ್ಜಾಗ ಸಮರ್ಪಣೆ ಅವ್ರು ನಾನು ಬರೀ ಗೌಜಿಡೆ ಒಂದು ಸಮರ್ಪಣೆ ಕಾರ್ಯಕ್ರಮ ಅಲ್ಲ ಅವಳು ಅಷ್ಟಾಗೆಲ್ಲ ಬರೋದು ಮಾತಾರಿಲ್ಲ ನಾನು ಸೇರ್ತಂದು ಮಾತಾರಿಲ್ಲ ಕೊರಗಜ್ಜೆ ಅಡ್ಡ ಮಾಡ್ಕೊಂಡು ವಿಶ್ವಕರ್ಮ ದೇವರಿಗೆಲ್ಲ ಮತ್ತು ಸೋಮನಾಥ ದೇವರಿಗೆಲ್ಲ ಅಜ್ಜಗಲ್ಲ ಚಾಮುಂಡಿ ಅಮ್ಮಲ್ಲ ಮಾತಾಡಲ್ಲ ನಮ್ಮ ಗ್ರಾಮದ ಸೋಮನಾಥ ದೇವರೆಲ್ಲ ಅಂಚನೆ ಆಗಣ್ಣ ದೇವರೆಲ್ಲ ದೈವದೇವರನ್ನು ಗುರುದೇವರನ್ನು ದುಂಬದಿದ್ದು ಕೊಂಡಣದ ದುಂಬದಿದ್ದು ಈ ಮಣ್ಣಡು ಎಂಕ್ಲಿಗೆ ಸಾಧಾರಣ ವರ್ಷದಿಂದ ಒಂಜಿ ಅಜ್ಜ ಒಂಜಿ ಒಳ್ಳೆದ ಮುಟ್ಟಲೆ ಕೊರಡು ಆಸೆ ತರ್ಪೆ ಕೊರಡು ಒಂದು ಆಸೆ ಇತ್ತು ಅವು ಸಾಧಾರಣ ಪುರ್ತಗ ಆಯ್ತು ಬೊಕ್ಕ ಅಜ್ಜ ಮನಸ್ಸು ಮಾಡ್ತದೆ ಎಂಗ್ಲಡ ಅವೇನು ದತ್ತೊಂದಂಚಿನ ಯೋಗ್ಯ ಇದಕ್ಕೆ ಬತ್ತ ಮುಟ್ಟದೊಂದು ಅವಂಚಿನ ಕೊರಿಂಚಿನ ತಡ್ಪೇನು ಅಜ್ಜೆ ಸಂಪೂರ್ಣವಾದ ಸ್ವೀಕಾರ ಮಾಡ್ತದೆ ನನ್ನ ಮೇಲ್ಕಾಲಗಳ ಎಂಕ್ಲು ಆ ಮಣ್ಣು ಹೆಂಚಿನ ನಿಂತದ ಅವಕ್ಕೆ ಅಜ್ಜಿ ಬೆರೆಸಾಯ್ತದೆ ಪೊರ್ಲೋಡು ಎಂಕ್ಲು ನಾ ಯಶಸ್ಸಿನ ಕಾರ್ಯವನ್ನು ತುಂಬಿಕೊಂಡು ಪೊರ್ಲೋಡು ಈ ತಡಪೆಟ್ಟು ಅಗೆ ದತ್ತನ್ನು ಹಾಕ್ಲಿಲ್ಲ ನನಗೆ ದತ್ತನ್ನು ಹಾಕ್ಲಿಲ್ಲ ಮಣ್ಣು ದಾನ ತೊಂದರೆ ಚಂದ ಅಲ್ಪ ಕೊರನ ಹಾಕಿ ಸಂಪೂರ್ಣವಾದ ಸ್ವೀಕಾರ ಮಾಡ್ತದೆ ಮೇಲ್ಕಾಲ ಪೊರ್ಲೋಡು ನಾಲ್ಪಾದ ಕೊರಡು ಒಂದು ಅಜ್ಜರ ಪ್ರಾರ್ಥನೆ ಸ್ವಾಮಿ ಕೊರ್ನಾಂಚಿನ ತಡಪೆಡು ಅಂಜೆ ಅಗೆಲ್ ಎಡ್ಡ ಸ್ವೀಕಾರ ಮಾಡಿ ಸಂಪಾದನೆ ಮಾತೆಲ್ಲ ಸಂಪಾದನೆ ಆರೋಗ್ಯ ಕೊರ್ನಾಕ್ನಲ್ಲ ಗಂಟೆಲ್ಲ
ಟ್ರಸ್ಟ್ದ ಪ್ರಮುಖರು ಮಹಾಲಿಂಗ ಪ್ರಸಾದ್ ಈ ಪೊರ್ತೋಟುಗೇತೆರು ನವೆಂಬರ್ ತಿಂಗೊಲ್ದ ಅಕೇರ್ದ ಶನಿವಾರ 30 ತಾರೀಕಿಗೆ ಕೋಟೆಕಾರ್ ಕೊರಗಚನ ಕಟ್ಟೆಡು ರಾತ್ರಿ ನಡಪುನ ಸಾಮೂಹಿಕ ಅಗೆಲ್ ಸೇವೆಗೆ ಹೊಸ ಬೊಳ್ಳಿ ತಡ್ಪೆ ಸಮರ್ಪಣೆಯಾದ ಸುರುತ ಬೊಳ್ಳಿ ತಡ್ಪೆದ ಅಗೆಲ್ ಸೇವೆ ನಡಪೆರ ಉಂಡು ಪಣದ ಟ್ರಸ್ಟ್ ಅಧ್ಯಕ್ಷರು ರಾಮಚಂದ್ರ ಸಂಗೊಳಿಗೆ ತೆರಿಪಾದರು. ನವೆಂಬರ್ 30 ತಾರೀಕು ಶನಿವಾರ ರಾತ್ರಿ ಹೊಸ ಬೊಳ್ಳಿ ತಡ್ಪೆದ ಶ್ರೀ ಕೊರಗಜ್ಜಗ್ ಸಾಮೂಹಿಕ ಅಗೆಲ್ ಸೇವೆಗೆ ಭಕ್ತ ಬಂಧುಲು ಹೆಚ್ಚಿನ ಸಂಖ್ಯೆಡು ಅಗೆಲ್ ಸೇವೆ ಸಮರ್ಪಣೆ ಮಲ್ದದ ಶ್ರೀ ಕೊರಗಜ್ಜನ ಕೃಪೆಗೆ ಪಾತ್ರರಾವಡು ಪಂಡದು ಕೋಟೆಕಾರ್ ಕೊರಗಜ್ಜ ಸೇವಾ ಟ್ರಸ್ಟ್ ದಕ್ಲು ಕೇನಂತೇರು.